ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗು ನಿಖಲೇನ ಮಾತೆರೆಲ್ಲ ಆತ್ಮೀಯ ಭಯನಚಿನ ಸ್ವಾಗತ ಮಲ್ತಂದಲ್ಲ ಇನ್ನು ನಮ್ಮ ಈ ವಿಡಿಯೋಡು ಶಾರ್ಟ್ ಟರ್ಮ್ಗೂ ಯಾನು ಒಂಜಿ ಕಂಪನಿನ ಬೈ ಮಲ್ದೆ ಎನ್ಕ್ 16% ಅವು ರಿಟರ್ನ್ ಕೊರ್ತುಂಡು ಸೊ ಐನು ಯಾನು ಸೇಲ್ ಮಲ್ದೆ ಐತ ಬಗ್ಗೆ ಒಂಚೂರು ತಿರಿಯೋನಿಕ ಯಾನು ಎಂಚ ಬೈ ಮಲ್ತೆ ಬೊಕ್ಕ ಐನು ದಾಯಿಗೆ ಸೇಲ್ ಮಲ್ತೆ ಎನ್ಕ್ ಸೇಲ್ ಮಲ್ಪನಾಗ 16% ತಿಕ್ಕೊಂಡು ಶಾರ್ಟ್ ಟರ್ಮ್ಗೂ ಏತು ಸಮಯಡು ತಿಕ್ಕೊಂಡು ಒಂದೇನು ಈ ವಿಡಿಯೋಡು ತಿರಿಯೋಣ ಅಂಚಿನ ಪ್ರಯತ್ನ ಮಲ್ಪಗ ಅವಿಡ್ದು ತುಂಬ ಏರು ಮಾತಾ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನ್ನಿತ ಈ ವಿಡಿಯೋನು ಶುರು ಮಲ್ಪಗ ಯಾನು ಇಡೇರ ಪನ್ಪುನ ಗವರ್ಮೆಂಟ್ ಕಂಪನಿ ಗ್ರೀನ್ ಎನರ್ಜಿ ಪಂಡಂದ್ರೆ ಸೋಲಾರ್ ಸಿಸ್ಟಮ್ಗೂ ಫೈನಾನ್ಸ್ ಕೊರ್ಪನಂಚಿನ ಕಂಪನಿ IPO ಬತ್ತಿತ್ತು ಯಾನು 2 ತಿಂಗಳು ಉಡ್ದು ದುಂಬು ಒಂದೆಟ್ಟು 100 ಶೇರ್ನು ಬೈ ಮಲ್ತಿತ್ತೆ ಸೊ 5 ಬೊಕ್ಕ ಈ ಕಂಪನಿ ತೀರ್ಥ ಬೂರ್ದಿತ್ತು ಯಾನು 172 ರೂಪಾಯಿ ಒಂದೇನು ಬೈ ಮಲ್ತಿತ್ತೆ 5 ತೀರ್ಥ ಬೂರ್ನ ಅಂಚಿನ ಸಮಯಡು ಅಂತ ಮಲ್ತಿದ್ದೆ ಯಾನು 200 ಶೇರ್ ಮಲ್ತಿತ್ತೆ ಎನ್ನ ಎವ್ರೇಜ್ ಪ್ರೈಸ್ 159.95 ಪೈಸೆ 200 ಶೇರ್ಗೆ ಎವ್ರೇಜ್ ಎನ್ನ ಯಾನು ಇನ್ವೆಸ್ಟ್ಮೆಂಟ್ ಮಲ್ದ ಅಂಚಿನ 32,000 ಪಂಡ 31,000 ಒರ್ಮಣ್ಣುತ್ತ 32,000 ಇನ್ವೆಸ್ಟ್ಮೆಂಟ್ ಮಲ್ದೆ ಏನಕ್ಕೆ ಒಂದು ಆಲ್ರೆಡಿ 14.81% ರಿಟರ್ನ್ ಕೊಡ್ತುಂಡು ಪಂಡ 32,000ಗೂ 4,737 ರೂಪಾಯಿ 75 ಪೈಸೆ ಏನಕ್ಕೆ ಕೊಡ್ತುಂಡು ಸೊ ಯಾನು ಈತು 4,000 ಚಿಲ್ಲರೆ ಯಾವುದು ಪಂಡದು ಯಾನೇನು ಸೇಲ್ ಮಲ್ಪನಂಚಿನ ಪ್ರಯತ್ನ ಮಲ್ತೆ ಕೊಡೆ ಯಾನು ಕೊಡೆ 200 ಶೇರ್ನೆಲ್ಲ ಸೇಲ್ ಮಲ್ಪೊಡೊಂದಿತ್ತೆ ಸೊ ಫಸ್ಟ್ಗೆ ರಿಜೆಕ್ಟ್ ಆಂಡು ಸೆಕೆಂಡ್ ಟೈಮ್ಲ ರಿಜೆಕ್ಟ್ ಆಂಡು ಮೂಜಿನ ಟೈಮು ಎನ್ನ ಸೇಲ್ 100 ಶೇರ್ ಸೇಲ್ ಮಲ್ತೆ ಸೊ 100 ಸೇಲ್ ಎನ್ನ ಆಂಡು ಎನ್ನ ಕೋಡೆ ಸೇಲ್ ಆಯ್ನ ಅಂಚಿಟ್ನ ಮಾರ್ಕೆಟ್ ರೇಟೆಡ್ ಯಾನು ಸೇಲ್ ಮಲ್ತಾನ ಅಂಚಿಟ್ನ 181 ರೂಪಾಯಿ 80 ಪೈಸೆ ಸೊ ಅಂಚಾದು ಎನ್ಕ್ 181.80 ಪೈಸೆಡು ಎನ್ನ ಒಂದು ಸೇಲ್ ಆಟು ಅಂಡ್ ಯಾನು ಸೇಲ್ ಮಲ್ತಿ ಬೊಕ್ಕ ಯಾನು ಸೇಲ್ ಮಲ್ಪನಾಗ 3% ಏರಿಕೆ ಇತ್ತು 5 4.17% ಏರಿಕೆ ಆಂಡು ಎನ್ನ 100 ಶೇರ್ ಆಲ್ರೆಡಿ ಸೇಲ್ ಆಂಡು ಅಂಚನೆ 100 ಶೇರ್ ಎನ್ನ ಸೇಲ್ ಆಂಡು ಸೊ ಎನ್ಕ್ 18,090 ರೂಪಾಯಿ 75 ಪೈಸೆ ಎನ್ನ ಅಕೌಂಟ್ಗೂ ಬೈಂಡು ಕೋಡೆ ಯಾನು ಸೇಲ್ ಮಲ್ತಾನ ಅಂಚಿನ ಎನ್ನ ಆರ್ಡರ್ ಕೊಲ್ಲುಂಡು ಅಂಚನೆ ಇನಿ ಕಾಂಡಿತುನಾಗ ಎನ್ನ ಅಕೌಂಟ್ಗೂ ಬತ್ತದು ಬೂರ್ದುಂಡು ಎನ್ನ ಡಿಮೆಟ್ ಅಕೌಂಟ್ಗೂ ಬತ್ತು ಬೂರ್ದುಂಡು 18,092 ಪಂಡ 18,000 ಯಾನು ಉದ್ನೇನು 100 ಶೇರ್ನ ಬೈ ಮಲ್ದನ ಖಾಲಿ 14,000 ನಡೆ ಎನ್ಕ್ 18,000 ತಿಕ್ಕೊಂಡು ಪಂಡ 14,000ಗೂ 2,000 ಪ್ಲಸ್ 18,000 ಎನ್ನ ಅಕೌಂಟ್ಗೂ ಬತ್ತು ಬೂರ್ದುಂಡು ಇತ್ತೆ ನಮ್ಮ ಅಕೌಂಟ್ ಉಡು ತುವರೆ ಪೊಪ್ಪುಡು ನಾನು 100 ಶೇರ್ ಉಂಡು ಎವರೇಜ್ ಪ್ರೈಸ್ ತುಲೆ 172.56 ರೂಪಾಯಿ ಇನ್ನಿಲ್ಲ 2.83% ಏರಿಕೆ ಆ್ಯಂಡ್ ಅಂಚನೆ 9.32% ಯಾನು ಇತ್ತೆ ಪರ್ಸೆಂಟ್ ಲಾಭೋಡುಲ್ಲೆ 1,619 ರೂಪಾಯಿ ಲಾಭೋಡುಲ್ಲೆ ಎನ್ನಡ ನನಲ 100 ಶೇರ್ ಉಂಡು ಸೊ ದಾಯ ಪಂಡದಂಡ ಯಾನು ಒಂದೇನು ಕುಡ ಬೈ ಮಲ್ಪೆ ಎನ್ಕ್ ಒಂಜಿ ಪ್ರೈಸ್ 155 ರೂಪಾಯಿ ತಿಕ್ಕಂಡು ಇತ್ತೆ 170 ಬನ್ನಾಗೆ ಯಾನು ಒಂಜಿ 50 ಶೇರ್ 100 ಶೇರ್ ಯಾನು ಆರ್ಡರ್ ಕೊಡ್ಪೆ ಸೊ 5 ಬೊಕ್ಕ ಕೂಡ ಎನ್ಕ್ ಕಮ್ಮಿ ಒಂದು ಮಾರ್ಕೆಟ್ ತಿರ್ತು ಬಿಡು ದಾಯ ಪಂಡ ಮುಟ್ಟ 205 ರೂಪಾಯಿ ಮುಟ್ಟ ಪೋದಿತ್ತು ನಿಂತು ಕೊಂಚೂರು ನಮ್ಮೈತೆ ಒಂದು ಇಡೇರದ ಚಾರ್ಟ್ ತುವರೆ ಪೋಪುಂಡು ನಾಡ ಏನಿಲ್ಲ ಒಂದು 2.78% ರಿಟರ್ನ್ ಕೊಡ್ತುಂಡು ಸೊ 180 ರೂಪಾಯಿ 75 ಪೈಸೆಡು ಬೊಂಡು ನಮ್ಮ ಒಂಜಿ ತಿಂಗಳ್ದ ಚಾರ್ಟ್ ತೂಪುಂಡು ನಾಡ ತುಲೆ 180 ರೂಪಾಯಿ ಇಡಿ ಇತ್ತಿಂಡು ಒಂಜಿ ತಿಂಗಳು ಹಿಡಿದು ಒಂದು ಹೈಯೆಸ್ಟ್ ಪಂಡದನ್ನ 181 ರೂಪಾಯಿ ಇಡಿ ಇತ್ತಿಂಡು ಸೊ 5 ಒಂದು ತಿರ್ತು ಬುಂಡು 170 ಬತ್ತನು 179 ಬತ್ತಂಡು ಮೂಲ್ತುಲೆ 183 ಮಟ್ಟ ಬತ್ತಿತ್ತು 5 ಕೂಡ ಒಂದು ಮಿತ್ತು ಪಾರೇಶ್ವರ ಮಾಲ್ತಂಡೆ ಸೊ ಒಂದೇ ಏನೋ ಆಪಣ ಪಂಡದ ನಮ್ಮ ಆಜಿ ತಿಂಗಳು ತುವರೆ ಪಪ್ಪನ ತುಲೆ ಮಿತ್ತಿ ತಿರ್ತು ಒಂದೇಕ್ಕೆ ಶಾರ್ಟ್ ಟರ್ಮಗೂ ನಿಕ್ಲು ಇನ್ವೆಸ್ಟ್ಮೆಂಟ್ ಮೀನಿ ಮಲ್ಪುಂಡ ಎಲ್ಲಿ ಪೊರ್ತುಡು ನಿಕ್ಲೆ ಕೊಂಚ 16% 15% ರಿಟರ್ನ್ ತೆಪ್ಪರಿತ್ತು ಇತ್ತೆ ಒಂದು ಹೈಯೆಸ್ಟ್ ಉಂಡು ಮುಲ್ಪಾಡ್ದಲ್ಲ ಒಂದು ತಿರ್ತು ಬುಂಡು ದಯಪಂಡ ಒಂದು ಹೈಯೆಸ್ಟ್ ಪಂಡ 209 ಮಟ್ಟ ಪೋದಿತ್ತು ಎನ್ನೆಲೆ 210 ಕ್ರಾಸ್ ಮಲ್ತು ಮಿತ್ತು ಪೊಂಡು 5 ಬಕ್ಕ ಒಂದು 200 ತಿರ್ತು ಬಾರಂದು
ಇತ್ತೆ ಒಂದು ದಾಲೇಜಿನ ನೂತ ಅಜಿಪ ಮುಟ್ಟ ಒಂದು ಆರಾಮೋಡು ಬರ್ಪುಂಡು ಮುಲ್ಪ ನಿಕ್ಲೆ ನೂತ 21 ನೂತ 30 ತೋಜಿಂಡು ಆಂಡ ನೂತ ಅಜಿಪ ಮುಟ್ಟ ಬರ್ಪುಂಡು ಎಂಜಿ ವೇಳೆ ನೂತ ಅಜಿಪೋಡು ಬರ್ತಂಡ ಈ ಶೇರ್ನ ಬೈ ಮಲ್ಪಲಿ ಸೊ ಐದಕ್ಕೆ ಕೂಡ ಒಂದು 200 ಮುಟ್ಟ ಪೋಪುಂಡು ಇತ್ತೆ ಒಂದು ನೂತ ಸ್ವಲ್ಪ ಎಲ್ಲೇ ಬುರ್ರೆಲ್ಲ ಯಾವ ಕೂಡ ಮಾರ್ಕೆಟ್ ಡೌನ್ ಆಪುಂಡು ಅಂಚಿನ ಶಾರ್ಟ್ ಟರ್ಮ್ಗೂ ನಮಕ್ 1 ಲಕ್ಷ ನಮ್ಮ ಕೈಟ್ ಇತ್ತಂದ್ರೆ ಶಾರ್ಟ್ ಟರ್ಮ್ಗೂ ನಮಕ್ ಮ್ಯಾಕ್ಸಿಮಮ್ ಒಂಜಿ 16% ತಿಂಗಳು ಒಂಜಿ 15,000 ಮುಟ್ಟ ಇನ್ಕಮ್ ಮಲ್ಪೊಲಿ ಮಂಡೆ ಖರ್ಚು ಮಲ್ತದು ಸ್ಟಡಿ ಮಲ್ತದು ನಮ್ಮ ಒಂಚೂರು ಪ್ಲ್ಯಾನಿಂಗ್ ಮುಖಾಂತರ ಒರೋನೇ ದುಡ್ಡು ಪಾಡನತ್ತು ಒಂದೊಂದೇ ದುಡ್ಡು ಪಾಡೊಂದು ನಮಕ್ ತಿಂಗಳು ಒಂಜಿ 10-15,000 ಶೇರ್ ಮಾರ್ಕೆಟ್ ಶಾರ್ಟ್ ಟರ್ಮ್ಗುಲ ಇನ್ಕಮ್ ಮಲ್ಪೊಲಿ ಇತ್ತೆ ನಮತ್ತುವರೆ ಪೋಪುಂಡ 14,000 ಯಾನು ಮಾರ್ಕೆಟ್ಗೆ ಪಾಡ್ದೆ ಪರ್ಸೆಂಟ್ ತುಪ್ಪುಂದ್ರೆ 16% ಲೆಕ್ಕ ದಯಪಂಡ ಏನಕ್ಕೆ 2,000 ಪ್ಲಸ್ ತಿಕ್ಕಂಡು ಅಲ್ಲಿ ಒಂದು ಸಾರ್ಥ ವರ್ಮಾನುತ್ತ 16 ಪಾಯಿಂಟ್ ಪಾಡ್ಗ ದಯಪಂಡ 16.10 ಇಂಚು ಮುಂದಿರದಿಲ್ಲ ಜಾಸ್ತಿ ತಿಕ್ಕಂಡು 21 10 40 ಐವನೇ ಪಾಡ್ಗ 16 ಅಲ್ಲಿ ಕರೆಕ್ಟ್ 16% ರಿಟರ್ನ್ ತಿಕ್ಕಂಡು ಏನಕ್ಕೆ ದಯಪಂಡ 2,000 ಪ್ಲಸ್ 14,000ಗೂ 2,000 ತಿಕ್ಕೊಡೋದಂದ್ರೆ 16% ರಿಟರ್ನ್ ತಿಕ್ಕಂಡು ಖಾಲಿ ಒಂಜಿ ತಿಂಗಳು 16% ಯಾರು ರಿಟರ್ನ್ ದೆತ್ತೆ ಸೊ ಏನಿಲ್ಲ 1 ಲಕ್ಷ ಮೀನಿ ಪಾಡ್ದಿತ್ತಂಡ ನಮಕ್ 16% ಲೆಕ್ಕ 16,000 13,000 ಮಟ್ಟ ನಮಕ್ ತಿಕ್ಕೊಂಡು ಸೊ ಒಂಜಿ ವರ್ಷಡು ಒಂಜಿ ತಿಂಗಳು ನಮಕ್ ಶಾರ್ಟ್ ಟರ್ಮ್ಗೂ ಇನ್ವೆಸ್ಟ್ಮೆಂಟ್ ಮಾಡ್ತದೆ 16% 15% ಶೇರ್ ಮಾರ್ಕೆಟ್ ಪಂಡ ಮಿತ್ತು ಪೋಂದಿಪ್ಪು ನಂಚಿನ ಪುರ್ತುಡು ನಮಕ್ಕೆ ಎವರೇಜ್ ಜಪ್ಪರೆ ಆಪಡು ದಯಪಂಡ ಒಂದಕ್ಕೆ ಎಲ್ಲೆಲ್ಲ ಕಂಪನಿಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪರ ಬಲ್ಲಿ ದಯಪಂಡ ಮಲ ಕಂಪನಿಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪರು ಏನಿಲ್ಲ 1 ಲಕ್ಷ ನಿಕ್ಲು ಪಾಡ್ಯಾರ ಎಲ್ಲೇ ಕಂಪನಿ ಹೊರ ಡೌನ್ ಆಂಡ್ ಬೊಕ ರಿಕವರ್ ಆವರೆ ಭಾರಿ ಬಂಗ ಆಪುಡು ಸೊ ಅಂಚಿಟ್ನ ಪೊರ್ತುಡು ನಮ್ಮ ಏನು ಅಲ್ಪಡು ಮಲ್ಲ ಕಂಪನಿಗೆ ನಮ್ಮ ಅಂಚ ಪಾಡಿ ಅಂದ್ರೆ ಅವು ಡಿಸ್ಕೌಂಟ್ ಇಪ್ಪನಾಗ ನಮ್ಮ ಬೈ ಮಲ್ಪಡು ಐಕ್ ರಿಕವರ್ ಆವರೆ ಒಂಜಿ ತಿಂಗಲ್ಲ ಪೋವು 1 ವರ್ಷಲ ಪೋವು ದಯಪಂಡ ನಮ್ಮ ಬ್ಯಾಂಕ್ಡ್ ಫಿಕ್ಸ್ಡ್ ದಿ ಅಂದಂಡ ನಮಗೆ 7% 8% ಬಡ್ಡಿ ತಿಕ್ಕು ಅಂಚಿನ ಅವೇ ಶೇರ್ ಮಾರ್ಕೆಟ್ ನಿಕ್ಲು ಒಂಜಿ ವರ್ಷ ಮಟ್ಟ ವೆಯ್ಟ್ ಮಾಡ್ತಾರಂದಂಡ ಆರಾಮೋಡು ಒಂಜಿ 16-13% ರಿಟರ್ನ್ ದೆಪ್ಪೊಲಿ ಬ್ಯಾಂಕ್ಡ್ ಜಾಸ್ತಿ ರಿಟರ್ನ್ ದೆಪ್ಪೊಲಿ ಆಂಡ ಒಂದೇಟ ಕಲ್ಪೋಡು ಆಪಣ ಬ್ಯಾಂಕ್ ದಂಡ ಕಲ್ಪೋಡು ಇಜ್ಜಿ ಬ್ಯಾಂಕ್ ದಂಡ ಸೀದ ಬೋದು ದೀನ ಆಂಡು ದಾಲ ರಿಸ್ಕ್ ಇಪ್ಪುಜಿ ಆಂಡ ಒಂದೇಟ ಒಂಚೂರು ರಿಸ್ಕ್ ಇಪ್ಪುನು ಆಂಡ ಒಂಚೂರು ಸ್ಟಡಿ ಮಲ್ತೊಂದು ಮಾರ್ಕೆಟ್ನು ತೂವೊಂದು 11 ಒಂದೊಂದೇ ದುಡ್ಡು ಪಾಡೋನಿತ್ತಂದಂಡ ವರ್ಷೋಡು 16% 13% ರಿಟರ್ನ್ ಮಲ್ಲ ಕಂಪನಿ ಗೆಪ್ಪರೆ ಆಪುಂಡು ಅಂಚ ಇನ್ನಿತ್ತ ವೀಡಿಯೋ ತೂದು ನಿಕ್ಲೆ ನೀವಾರ ಒಂದು ಈತಿಯಲ್ಲಿ ಅಮೌಂಟ್ ಹೊಡಿಯಿರೋ ಶಾರ್ಟ್ ಟರ್ಮ್ ಗೊಬ್ಬುದು ದಾದ ಪ್ರಯೋಜನ ಖಾಲಿ 2,000 ಹೊರಿಂಡು ದಯಪಂಡ ನಮ್ಮ ಬಿಗಿನಿಂಗ್ ನಮ್ಮ ಎಲ್ಲೆಲ್ಲಿಯ ದುಡ್ಡು ನಮ್ಮ ಮೈಂಡನ್ನು ಸೆಟ್ ಮಲ್ತಂದು ಪೋಣಂಡ ಈತೆ ತುಲೆ ಯಾನು ಸೇಲ್ ಮಲ್ತಿಬೇಕಲ್ಲ ಒಂದು 3% 4% ರಿಟರ್ನ್ ಜಾಸ್ತಿ ಕೊರಂಡು ದಯಪಂಡ ನಮ್ಮ ಟಾರ್ಗೆಟ್ ಇಪ್ಪೋಡು ನಮಗೆ ಈ ತಾಂಡದನ್ನ ನಮಗೆ ಸೇಲ್ ಮಲ್ಪಾರೆ ಎನ್ನ ಇತ್ತಂದು ಏನಕ್ಕೆ 16% ತಿಕ್ಕಂಡ ಯಾವಂಡಿ ಯಾನು ಸೇಲ್ ಮಲ್ಪನೋ ಪಂಡದು ಶಾರ್ಟ್ ಟರ್ಮ್ಗೆ ಸೊ 16% ಏನಕ್ಕೆ ತಿಕ್ಕಂಡು ಯಾನು 5 ಸೇಲ್ ಮಲ್ತದು ಎನ್ನ ಲಾಭನು ಯಾನಕ್ಕೆ ಗೆತ್ತೊಂಡೆ 16% ನನ್ನ 100 ಶೇರ್ ಉಂಡು ಒಂದಕ್ಕೆ ಎವರೇಜ್ ಮಲ್ಪನ ಅಂಚಿನ ಪ್ರಯತ್ನ ಮಲ್ಪೆ ಅಂಚನೆ ಒಂದು ಕುಡೊಂಚೂರು ಮಿತ್ತು ಪೋಡು ಒಂದುಲೆ ಏನಕ್ಕಿಂತ 1.38% ಉಂಡು ಒಂದು ವೇಳೆ ಎನ್ನಿಲೆ 16% ಒಂದುಲ 13% ಪೋಡು ಒಂದೆಲ್ಲ ಯಾನ್ ಸೇಲ್ ಮಲ್ಪೆ 5 ಬೊಕ್ಕ ಕೂಡ ಕಮ್ಮಿಡು ಏಪ ಒಂದು ಡಿಸ್ಕೌಂಟ್ ಹೊಡಿ ತಿಕ್ಕೊಂಡ ಆ ಕಂಪನಿನ ಬೈ ಮಲ್ಪೆ 5 ಬೊಕ್ಕ ಈಜಿನ ನಡೆ ಬೇತೆ ಕಂಪನಿ ನಂಗೆ ಒಂದೆಟ್ಟೆ ಮಲ್ಪೊಡೊಂದಲ್ಲ ಈ ಬೇತೆ ಕಂಪನಿ ಈ ದುಡ್ಡು ಅಂತ ಬೇತೆ ಕಂಪನಿಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪೊಲಿ ಸೊ 1 ತಿಂಗಳು 2 ತಿಂಗಳು ನಿಕ್ಲೆಗೆ 16% 13% ಆಜಿ ತಿಂಗಳು ನಿಕ್ಲೆಗೆ ನಿಕ್ಲು ಇನ್ವೆಸ್ಟ್ಮೆಂಟ್ ಮಲ್ತನ ದುಡ್ಡುಗೂ 16% ತಿಕ್ಕೊಂಡುಂದಾಂಡ ಬ್ಯಾಂಕ್ ದಿಪ್ಪು ನಡೆದ ಎಡ್ಡ ಶೇರ್ ಮಾರ್ಕೆಟ್ ಸೊ ಅಂಚಂಡ ಇನ್ನಿತ ವೀಡಿಯೋಡು ಈತೆ ಕುಡಂಜಿ ವೀಡಿಯೋಡು ನಮ್ಮ ಬೊಕ್ಕತಿಗ ಅದು ಮಟ್ಟ ಮಾತೆರೆಗಳ ಉಡಲ್ದು ಇಂಜಿನ ಸೊಲ್ಮೇಲೆ ಅಂಚನೆ ಏರ್ ಮಾತು ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಸೊಲ್ಮೇಲು ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಭಾರತ್.